ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಲೈಕ್ ಮೂಮೆಂಟ್ಸ್. ಇನ್ನು ಎಂಕ್ಲು ಪೂರ ಪಿದರ್ದ ದೂರ ಪಂಡ ಒಂಜಿ ನಿಘಂಟು ಪೋಯರುಂಡು. ನಿಘಂಟು ಆಲ್ರೆಡಿ ಆತುಂಡು. ಇತ್ತೆ ಆನನ ಇಲ್ಲು ತೂಯರೆ ಪೋಯರೆ. ಆನನ ಇಲ್ಲು ದೂರ ಮಡಿಕೇರಿಡು ಕುಡ್ಲರ್ದು 3 ಗಂಟೆ ಸಾದಿ ನಮ್ಮ ವೆಹಿಕಲ್ ಪೋಪುನಾಂಡ ಅಂಚ ಪುನ್ ಪಿದರ್ದ ಇತ್ತೆ ಅಡ್ಯಾರ್ದಡೆ ಮುಟ್ಟ ರಿಕ್ಷಾಡ್ ಪೋಂದುಲ್ಲ. ಅಲ್ಪಡ್ದಕ್ಲ ಟಿ ಬರ್ಪುಂಡು ಅಂಚ ಐಟ್ ಪೋಪುಂಡು ಮಡಿಕೇರಿಗೆ. ಫೈನಲಿ ಎಂಕ್ಲು ಅಡ್ಯಾರ್ದಡೆ ಮುಟ ರೀಚ್ ಆಯ. ಅಲ್ಪಾಕ್ಲ ಟಿ ರೆಡಿ ಇತ್ತಂಡು ಅಂಚ ಅದು ಗಾಡಿಡ್ ಬತ್ತು ಕುಲ್ಲುದು. ಮತ್ತೆ ಎಂಕ್ಲು ಪಿದಾಡಿಯ ಎಂಕ್ಲು ಒಂಜಿ ಕಾಂಡೆ 7 ಗಂಟೆ ಪಿದಾರ್ದ ಅಂಚ ಅದು ಕಾಂಡದ ಬ್ರೇಕ್ಫಾಸ್ಟ್ ಆತುಜಿ. ಅಂಚ ಇತ್ತೆ ಸುರು ಕೋಲಾಂಡಲ ಬ್ರೇಕ್ಫಾಸ್ಟ್ ಮನ್ಪೆರುಂಡು. ಇಂದುವೆ ಫಸ್ಟ್ ಟೈಮ್ ಮಡಿಕೇರಿಗೆ ಪಿದಾರ್ದಿನಿ. ತೋಡು ಮಡಿಕೇರಿ ಎಂಚ ಉಂಡು ಬಂದು ಏರು ಪೂರ ವಿಡಿಯೋ ತೂವೊಂದುಲ್ಲಾರ ಲಾಸ್ಟ್ ಮುಟ್ಟೆಲ್ಲ ತೂಲ್. ಇತ್ತೆಂಕ್ಲು ಕಲ್ಲಾಡ್ ಕಡುಪುನ ಅನ್ನಪೂರ್ಣ ಹೋಟೆಲ್ಗೆ ಬೈದ ವೆಜ್ ಹೋಟೆಲ್. ಆದಿ ಓದೊಂದುರ್ಲೆ ಇತ್ತೆ ತಿಂಡಿ ಪುರ ಆಂಡ್ ನಾನು ಡೈರೆಕ್ಟ್ ಮಡಿಕೇರಿಗೆ. ಫೈನಲಿ ಎಂಕ್ಲು ಮಡಿಕೇರಿ ರೀಚ್ ಆಯ. ಆಂಡ ಆನನ ಇಲ್ಲಗ್ ಮಸ್ತ್ ಉಂಡು ಪೋಯರೆ. ಉಲಾಯಿ ಸಾದಿಡ್ ಪೋಯರೆ. ಮಡಿಕೇರಿ ತೂನಗನೆ ಮಸ್ತ್ ಖುಷಿ ಆಪುಂಡು. 4 ಮೆಟ್ಲ ಮರ, ಒಂಥರ ಕೂಲ್ ಪ್ಲೇಸ್. ಮೂಲು ನಮ ಏಲಕ್ಕಿ ಕಾಫಿ ಗಿಡ ಎಡೆ ಮುಂಚಿದ ಪೂರ ಮಸ್ತ್ ತುಯ್ಯರ್ ತಿಕ್ಕೊಂಡು ತೂಕ ನಿಕ್ಲೆಗ್ಲ ದೊಜ್ಪಾವೆ. ವಿಡಿಯೋ ಸ್ಕಿಪ್ ಮನ್ಪಂದೆ ಲಾಸ್ಟ್ ಮುಟ್ಟೆಲ್ಲ ತೂಲೆ. ಇತ್ತೆ ಎಂಕ್ಲು ಉಲಾಯಿ ಸಾದಿಗೆ ಬತ್ತ. ಇದೊಂದು ಜೆಲ್ಲಿಯ ರೋಡು.
ರಡ್ಡು ಮೆಟ್ಲ ಗುಡ್ಡ ತೋಜೊಂದುಂಡು ನಡೂಟ್ ಒಂಜಿ ಸಾದಿ. ಫೈನಲಿ ಎಂಕ್ಲು ನಿಘಂಟಿಗೆ ಬೈದಿನ ಇಲ್ಲಡೆ ರೀಚ್ ಆಯ. ಎಂಕ್ಲು ಒಂಜಿ 7 ಗಂಟೆಗೆ ಪಿದರ್ದ ಇತ್ತೆ ಗಂಟೆ ಪದ್ರಾಡು ಒಂತೆ ಚಾಪರ್ನಂಗ ಪೊರ್ತಾಂಡು ಬೊಕ್ಕ ಕಕ್ಕುದು ವಾಮಿಟಿಂಗ್ ಪೂರ ಆದ್ ಒಂತೆ ಲೇಟ್ ಆಂಡ್. ಅವಳು ವೈಟ್ ಟೀ ಶರ್ಟ್ ಪಾಡ್ದಿನ ಮದಿಮಯೆ ಅರ್ನ ಇಲ್ಲಡೆ ಬೈದಿನ ಎಂಕ್ಲು. ಇತ್ತೆ ಇಲ್ಲದ ಉಲಾಯಿ ಬತ್ತಿಲಕ್ಕನ ಎಂಕ್ಲೆಗ್ ಜ್ಯೂಸ್ ಬೊಕ್ಕ ಸ್ವೀಟ್ಸ್ ಪೂರ ಕೊರಿಯರ್ ಅವಾದ್ ಇಲ್ಲ ಪೂರ ತೂದು ಇಲ್ಲು ಪೂರ ತೂದು ನೆಕ್ಸ್ಟ್ ಪಾತೆರ್ದು ಪೂರ ಆದ್ ವನಸ್ಗ್ ರೆಡಿ ಆಂಡ್ ಇಲ್ಲು ಶೀಟ್ ದಾಂಡಲ ಉಲಾಯಿ ಸೂಪರ್ ಉಂಡು. ಎಂಕುಲು 17 ಜನ ಪೋತಿನಿ ಅಕ್ಲ್ನ ಸುಮಾರು ಬಿನ್ನೆರಿತ್ತೇರು. ಇತ್ತೆ ವನಸ್ಪುರ ಆದ್ ಎಂಕುಲು ಅಕ್ಕನಕ್ಲ್ನ ದುಂಬುದ ಇಲ್ಲಗ್ ಪಿದಾಡೊಂದುಲ್ಲ. ಮುಲ್ಪರ್ದು 4 ಗಂಟೆ ಸಾದಿ ನಡಪೆರೆ ಮಸ್ತುಂಡಿಗೆ ಮೂಲು 2017 ಮಾಡು ಗುಡ್ಡೆ ಕುಸಿತ ಆತಿನ ಏರಿಯಾಡ್ ಅವು ಇಲ್ಲುಪ್ಪುನು. ಅವಳು ಒಂಜಿ ಇಲ್ಲುಂಡು ಕೆಲವು ಇಲ್ಲು ಸುಮಾರು ಇಲ್ಲು ಪೋತುಂಡು. ಅಲ್ಪ ಇಲ್ಲಲ್ಲಿ ತೇರ್ಲ ಇಜ್ಜೆರ್ ಆಂಡ ಕಾಪಿ ತೋಟ ಉಂಡು ಪೋಂದು ಬರೊಂದು ಉಪ್ಪುವೆರ್. పోయి అది ಬಲ್ಲೆ ಬಲ್ಲೆ ಆದಿ ರಪ್ಪ ನಮ್ಮ ಇಲ್ಲದೆ ಜಪ್ಪೋಡು ಜೋಕ್ಲಿ ಏಕೆ ಇಲ್ಲಿ ಕೂಡ ಕಾಲಿಗೆ ನಿರ್ಧಾರ ಮಾಡಿದ ಬೋಲಿ ಅನ್ನೋದ ತೋಡುಡಿ ಸೋಗಾಬ್ಜ
ಇದು ಮಸ್ತ್ ಡೌನ್ ಪ್ಲೇಸ್. ಡೌನ್ಗೆ ಪೋಂದುಲ್ಲ ಒಯರೆ ಸುಲಭ ಬರ್ರೆ ಬಂಗ ಫುಲ್ ಗುಡ್ಡೆನೆ ಮೂಲು ದೊಂಬು ದಪಗ ಮೂಲುಪ್ಪೆರೆ ಖುಷಿ ಆಪುಂಡು. ಬರ್ಸದಪಗ ಡೇಂಜರ್. ದಾಯಪಂಡ ತಿರ್ತುಪ್ಪುನು ಇಲ್ಲು ಗುಡ್ಡೆ ಮಿತ್ತು ಗುಡ್ಡೆ ಅಂಚ ಬರ್ಸದಪಗ ಡೇಂಜರ್. ಅಂಚ ಇತ್ತೆ ಮೂಲು ಏರ್ಲ ಇಜ್ಜೆರ್ ಕಾಪಿ ತೋಟ ಉಪ್ಪುನು ಅಂಚ ಪೋಂದು ಬರೊಂದು ಉಪ್ಪುನು. ಅವಂಚಿ ಮರ ಬೂಡ್ದಿನ ಧೂಪದ ಮರ ಅವು. ಪಡು ಅಮ್ಮ ಭಯ್ಯ ಬೋದೆ ಎಣ್ಣೆ ಬೂದಿಲ್ಲ ಅವೇ ಬೇನೆ ಹಾಕೊಂಡು ಇಲ್ಲು ಹೆಂಚಿನ ಇಲ್ಲು ಉದ್ದು ಬರ್ತದಲ್ಲ ಪೂರ ಸಾಮಾನು ಪೂರ ಮಿತ್ತಿಡ್ದು ತುಂಬುದು ನೆನೆ ತಂಗ್ಳು ಪೊಯ್ಯೆ ಸಿಮೆಂಟ್ ಅವು ನೆತ್ತ ಈಂದುದ ಪಾಲೆ ಬರ್ಕೊಂಡಪ್ಪ ಅವತ್ತು ದೀದು ಒಯ್ಪುನೆ ನೆಟ್ಟೆ ಒಯ್ಪೇದಿಲ್ಲ ಒಂದ್ಸಲ ವೈದ್ಯರಿಗೆ ಚೇತನ್ ಒಂದು ಪಂಡಿರವರು ಎಲ್ಲ ಜಪ್ಪಪ್ಪ ಮಣಿ ಫೈನಲಿ ಇಲ್ಲದಡೆ ಬತ್ತ ಇಲ್ಲ ತಿಕ್ಕಂಡು ನನ್ನ ಇತ್ತೆ ಉಲಾಯಿ ಪೋಂದುಲ್ಲ ಮಿತ್ತು ಫುಲ್ಲು ಗುಡ್ಡೆನೆ. ಇಲ್ಲು ಮಾತ್ರ ಸೂಪರ್ ಉಂಡು ಅಂಡ ಮೂಲು ಬರ್ಸದಪ್ಪಗ ಉಪ್ಪೆರೆ ಪೋಡಿಗೆ ದಿವ ಇದೆ ಅವು ಬೊಲ್ದು ಕಲರ್ದ ಪೂ ಅವು ಕಾಪಿದ ಪೂ ಅವು ಪೂ ಅರಲ್ದು ಕಾಯಿ ಆಪುನು. ಮೂಲು ತುಯ್ಯರೆ ಮಸ್ತ್ ತಿಕ್ಕುನು ಕಾಪಿದ ಇತ್ತೆಂಕುಲು ಪೋಂದುಲ್ಲ ಇನಿ ನೀರು ತುಯ್ಯರೆ ತೋಡುಡು ಅವೇ ನೀರು ತೋಟಗ್ ಪರಿಯರೆ ಪುರ ಮೂಲು ಅಂಡ ಇತ್ತೆ ನೀರು ಕಮ್ಮಿ ಆತಂಡು ಬರ್ಸ ಇಜ್ಜತೆ ಅಂಚ ಇದು ಕಾಪಿದ ಪೂ ಅರಲ್ದಿನಿ ಅವು ಲೋಬಾನದ ಮರ ಬೂರ್ದಿನ ಧೂಪದ ನೀರು ಬರ್ಪುಜದು ಒಂತೆ ಕುಲ್ಲುದು ಪಿರ ಬತ್ತ ಎಂಕುಲು ಬನ್ನಗ ಸಾಕಾಂಡು ಮಿತ್ತರೊಂದು ಬರಡು ನನ್ನ ಚಾಪುರ ಪರ್ದಾದ ಪಿದಡ್ನು
ಫೈನಲಿ ಚಾ ಪೂರ ಪರ್ದಾಂಡ್ ಒಂಜಿ ಸೆಲ್ಫಿ ದೆತ್ತದ ಪಿದಾಡ್ನು. ಫೈನಲಿ ಅಡ್ಡಿಯ ರೀಚ್ ಆ್ಯಂಡ್ ಎಂಕುಲು ಅಲ್ಪರ್ದು ಮೂಜಾರೆಗ್ ಪಿದಾರ್ದ 1 ಗಂಟೆ ಇತ್ತೆ ಏಲಾರ ಆತಂಡು. ಇನ್ನಿತ ವಿಡಿಯೋನು ಇಡೆಗೆ ಎನ್ ಮಂತೊಂದುರ್ಲೆ ಎಂಕ್ಲ ಮಡಿಕೇರಿದ ಪಯಣ ಎನ್ಸ ಇತ್ತನ್ ಬಂದು ತೂದು ಕಮೆಂಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು.